ಬಲತಲಿ ಬಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಬಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಬಾಲೆ ತೆಲ್ತ ಬೋರಲೆ ಬಲತಲಿ ಬಾಲೆ ಪಂಜಾರ ತಲಿಪುಲೆ ಬಲತಲಿ ಬಾಲೆ ಪಪಾ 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 ಬಲತಲಿ ಬಾಲೆ ಪಪಾ ಪಪಾ ಪಪಾ. ಮಾತ್ರೆಗಳು ಸೊಲ್ಮೆಲು ರೋಹನ್ ಕಾರ್ಪೊರೇಷನ್ ಬಲಿತೆಯಲ್ಲಿ ಪಲಿಕುಸಲ್ದ ಪಂತದ ಎಸಲ್ 19 ಈ ಮೂಜಿನ ಸುತ್ತದ ಈ ಸಂಚಿಕೆ ಕಲೆಯನ್ನು ಮಾತಿರಲ್ಲ ಮೋಕೆದ ಉಡಲ್ ಎದುಕೊಂಡು ಬಂದಲೆ ಈ ಒಂದು ಲೆಸ್ಗೆ ತೆರಣ ಕೂಟಾದಿರು ಬಲದಿಂಜಾದಿರು ಸಿಟಾಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ಫ್ಲವರ್ ಅಲಂಚನೆ ಸಂತೋಷ್ 2 ಸ್ಟಾರ್ ಐಸ್ ಭದ್ರಾವತಿ ಒತ್ತು ಸಾಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಾನಸ ಸಾಯಿ ಓಷನ್ ಮಾರ್ಟ್ ನರನ್ಸ್ ಬ್ರೆಡ್ ಯಮುನಾ ಆಶಾ ಸಿಟಿ ನಿಪ್ಪಾನ್ ಪೇಂಟ್ ವಿದ್ಯಾ ಕಾಫಿ ರೈ ಎಸ್ಟೇಟ್ ಏರೋಡೈನಾಮಿಕ್ಸ್ ಟೆಕ್ನಿಕಾ ಕರ್ನಾಟಕ ಬ್ಯಾಂಕ್ ಬಿಎ ಪ್ಲೈವುಡ್ ಯೂನಿಟಿ ಹಾಸ್ಪಿಟಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ ಪಂತನು ಸುರ್ಮಾಲ್ ಪಂಚಿತನ ಪೊರ್ತುರು ತೀರ್ಪುಗಾರರ ನಮ್ಮ ತೀರ್ಪುಗಾರನ ಪೀಠೋಡು ಓಲಗಾತಿರು ಮುರ್ತಾತಿರು ಇನ್ನೆಲ್ಲ ಸಾಧಕ ಕಲಾವಿದರು ವಿಶೇಷವಾದ ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ಲೋಕದ ಪುಗಾರ್ತದ ಒಂಜಿ ಕಲಾವಿದರು ತುಳುನಾಡದ ಮಾಣಿಕ್ಯ ಬನ್ವಂಚಿತಿನ ಬಿರ್ದಾಲಿನ ಅಭಿಮಾನಿಡದ ತುಂದಿನ ಚಿತ್ತಿನ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳರ್ನ ಮೊಟ್ಟುಗೊಲ್ಲ ರಂಜನೆ ನಮ್ಮ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಬನ್ವಂಚಿತನ ಪುದರ ಉಪನಚಿತನ ನಮ್ಮ ಟಿವಿದ ಗುರುಕಾರ್ಲ ನಿಂಚಿತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ರೆಡ್ ಜನರಲ್ ನಿಕಲ ಮಾತೆರ ಪರೋದು ಮೋಕಿಡೆದುಕೊಂಡೊಂದು ಇತ್ತೆ ಪಂತನು ಸುರ್ಮಲ್ ಪಂಚಿತನ ಪೊರ್ತು ಕಲಾಕ ಜಪ್ಪರವೆಲ್ಲರು ಕಲಾಶಿಲ್ಪ ನಿಧಿ ಉಡುಪಿ ಸಂಗತಿ ದಾದ ಅಂದ ಪಣ ಇನಿ ಕಾಲ ಪಿಜಿರ್ದಂಡು ಆಧುನಿಕ ತಂತ್ರಜ್ಞಾನ ಬಾರಿ ಬುಲೆದನಿ ಇಡೀ ಲೋಕನೇ ನಮ್ಮ ಕೈತ ಪುಂಡಿದೊಲೆ ಬರ್ಪನಂಚಿತ್ತಿನ ಪೊರ್ತು ಬಿರಳ ಸಿರಿಟ್ಟೆ ಎಂಚಿನ ಬೋಡ ಮಾಹಿತಿ ದೆತೊನಂಚಿತ್ತಿನ ಪೊರ್ತುಡುಲ್ಲ ಆಂಡಲ ನಮ್ಮ ಬದುಕಿರ್ದು ನಮ್ಮ ದೂರ ಒಂದುಲ್ಲ ಸಂಬಂಧಲಿರ್ದು ದೂರ ಒಂದುಲ್ಲ ದೇವಣ್ಣಿನಿ ವಾಟ್ಸಾಪ್ ಒಂಜಿ ಮೆಸೇಜ್ ಕಾಲೋಡು ನಮ್ಮಲ್ಲ ಕಾಕಜಿಲು ಬದಲಾತನು ಮೆಸೇಜಿಲ ಕೈದಾದ ಇತ್ತ ಖಾಲಿ ಆ ಗೊಂಬೆಲೆಡೆ ಪಾತೆರ ಕತೆ ಬಣ್ಣ ಇಮೋಜಿಸಿಂದಾದ ಪನ್ಪನ ಐಟೆ ಪಾತೆರ ನಂಚಿತ್ತಿನ ಪೊರ್ತುಡು ನಮ್ಮಲ್ಲ ಆಂಡ ದುಮ್ ಅಂಚತ್ತು ಒಂಜಿ ಓಲೆ ಬರೆಪಿನ ಕಾಕಜಿ ಬರೆಪಿನ ಓಲಾ ಮೈಲ್ ಗಟ್ಲೆ ದೂರಡಿತ್ತಿನ ಚಿತ್ತಿನ ಸಂಬಂಧಲು ಅಲ್ಪ ಗೋಡಿ ಅಂತನು ಇಂಚಿತ್ತಿನ ಒಂಜಿ ವಿಚಾರ ಇನಿ ಪೋಸ್ಟ್ ಆಫೀಸ್ ಪಂಡ ತುಳುಟು ಪನ್ಪುಣೊಂದಾಂಡ ಓಲೆದ ಕೊಟ್ಟೆ ಅತ್ತ ನಡ ಅಂಚೆಲ್ದ ನಡಪನ ಚಿತ್ತಿನ ಕುಸಲಿ ಅಂಚಿನ ತೂಕ ಎದುಕನ್ಗ ಕಲಾಶಿಲ್ಪ ನಿಧಿ ಉಡುಪಿದ ಕಲೆ. ಹಲೋ ಹಲೋ ಪೋಸ್ಟ್ ಆಫೀಸ್ ಅತ್ತೆ ಅನ್ನೊಂದು ಪೋಸ್ಟ್ ಆಫೀಸ್ ಯಾರು ಪೋಸ್ಟ್ ಮ್ಯಾನ್ ಬಾತಿರ್ನಾ ಅತ್ತೆ ಯಾರು ಶಕ್ತಿಮಾನ್ ಪಾತಿರ್ನು ಹಲೋ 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 ಓಲರಿ ಒಂಜಿ ನಿಮಿಷ ಓಲ ಏನಾಗ್ತೀರಿ ಶಕ್ತಿಮಾನ್ ಅತ್ತ ಮೂಜಿ ಸೊತ್ತು ತಿರ್ಗನಾಗ ಒಂಜಿ ಟೈಮ್ ಆಂಡ್ ಒಂದು ಇರೆಗದಾದವಡು ಎಂಕ ಒಂದು ಸ್ಪೀಡ್ ಪೋಸ್ಟ್ ಆರತ್ ಮೇರೆ ಏನೋಡು ಸ್ಪೀಡ್ ಪೋಸ್ಟ್ ಎಂಚ ಈತ್ ಸ್ಪೀಡ್ ಫೋನ್ ಮಾಡ್ತಾರ ಆತೆ ಸ್ಪೀಡ್ ಇಡೆ ಬಲ್ಲಿ ಡಿಲೇ ಫೋನ್ ಸಾವಿರ ಬರಪ್ಪ ಕಡೆಗಿಂದ ಈ ಫೋನ್ ಒಂಜಿ ನಾಡು ಪತ್ತದ ಏನ್ ಕೇರೋಡು ಕರ್ಮ. ಹಲೋ ಈಶ್ವರನೇ ಎರೆ ಈಶ್ವರನೇ ಏರಿಯ ನಿನ್ನಮ್ಮೆ ಈಶ್ವರಿ ಒಂಜಿ ವಾರದಿಂಚಿ ಫೋನ್ ಮಾಡ್ತದ ಈಶ್ವರಲೇಜಿ ದೂಮೇಲೇಜಿ ತಿಲೇ ಫೋನ್ ಕರ್ಮ ಮರ ಸ್ಟ್ಯಾಂಪ್ ಅಂತವ್ರು ಒಂದೊಂಜಿ ಗಮ್ಮದಲ್ಲ ತೋಜಿ ಕರ್ಮ ಮರ ಸಾವ್ ಮಲ್ಲೆಜಿ ಗಮ್ಮಿ ಇಜ್ಜಿರ ದಾಣಾಡು ನಮನ ಇಜ್ಜ ಗಮ್ಮು ಉಪ್ಪು ದಾಂತ ಸೈಪುಂಡ ಯಾನ ಗಾಂಧಿನ ಮಂಡಿನೇ ನಕ್ಕಿದ್ದೀನಿ ಸಾರಿ ತಾತ. ಕೊರ್ಪುಜಿ ಒಂಜಿ ರೂಪಾಯಿ ಕೊರ್ಪುಜಿ ದೊಡ್ಡ ಕೊರ್ಲೇ ದೊಡ್ಡ ಬೋರ್ಚ ರಿಕ್ಷಾದಾಯಗ ಒಂಜಿ ರೂಪಾಯಿ ಕೊರ್ಪುಜಾನ್ ನಾನು ಪಂಚ ಮಗ ರಿಕ್ಷಾದಾಯದ ಮೆಲ್ಲ ಬಲ ಮಗನ್ ದಾನ ಒಂಜಿ ವೈಟ್ ಸ್ಪೀಡ್ ಬತ್ತೆ ಮಗ ಗುರಿ ಜಂಪುಡು ಎಂಕ ಫೋರ್ತ್ ಲೋಕಂಡ ಎಂಕೊಂಜಿ ಏತ್ ಬಂಗ ಅಂತ ಗೊತ್ತುಂಡ ಇರೇ ಬಂಗ ಹೊಡಿ ಇರೇ ಬಂಗದ ಇರ ಸೈಯೋಡು ನಿಂಗಳು ನಡ್ಜಲ್ಲ ಸೈಯೋಡು ನಿಂಗಳ ಬಂಗೋಡು ಹೆಂಗ ಹಾಕನ ನಮೆ ಪ್ರಾಯದಾಗಲು ಒಂಚೂರು ಹಂಚಿ ಪಾತ್ರ ಬೆಚ್ಚ ಪಾತ್ರ ನತ್ತು ಅರೆಗೆ ಬಂಗಾಯ್ಜ ಹೊಸ ರಿಕ್ಷಾದಾಗಲು ಒಟ್ರಾಸಿ ರಿಕ್ಷಾ ಬಿಡ್ಪು ನತ್ತು ಒಂಚೂರು ಗುರಿಗೂ ಮುತ್ತಿಗೋಡು ಪಾಪ ಅರೆಗೆ ಪಿರಾಡು ಕೊಲ್ಲರ ಬಂಗ ಅನ್ಕಂಬೆ ಅರೆ ಪಿರಾಡು ಕೊಲ್ಲರೆ ದಾಯ ಬಂಗಾಯಿ ನೀರೇ ಗೊತ್ತುಂಡ ದಾಯ ಬಂಗಾಯಿನಿ ಅರೆ ಗಂಗರ ಲೋಟೆ ಮೇಪರೆ ಬಂಗಾಯಿನಿ ಬಂಗ ತಮಗವು ಸಾವದ ಬಂಗನ ಸಾವು ಕುಡಿ ಕುಟುಂಬ ಪುರ ಸೇರ್ಕೊಂಡು ಗಿರಿ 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 ಅನ್ಕೊ ನಿನ್ನ ಫೋನು ಹಲೋ ಎಂಚಿನ ಮರದಿ ಇನ್ನೊಂಜಿ ಕಿರಿಕಿರಿ ಒಂಜಿ ಬೊನ್ನಡ ಬಾತಿರೆಜ್ಜಿ ಒಂಜಿ ಬೊರ್ಜೋಡ ಬಾತಿರೆಜ್ಜಿ ಅಲ್ಲೆಂದಿ ಒಂದ ಮೊಲೆಂದಿ ಒಂದ ಬನ್ಪ ಈಚೊಂಜಿ ದೊಡ್ಡ ನೊಟ್ಟು ಬೋದೆ ದೊಡ್ಡ ದಿವಂದೆ ಬನ್ಪನ ಮಂಡ್ಯದ ಮಧ್ಯ ನಿಕ್
ದಾದಾಂಜ ಮಗ ಏರವು ಎನ್ನ ಬುಡೇದಿ ವನ್ಪಿನಿ ಹಾ. ಎರಡೊಂಜಿ ಪಾತಿರ ಜಿದಿ ಒಂದೇ ಅನ್ಪಿನಿ ಈ ಚಿರ್ನೊಟ್ಟು ಬೋದೆ ಆತ ದೊಡ್ಡಂದಿ ಒಂದೇ ವನ್ಪಿನಾಲ್ ಓ ರಾಮ ದೇವರೇ ಹಾ? ಐಕ್ ಮಾತ ಅರ್ಥ ಮಲ್ಪಾದು ಪಾನೋಡುಂಬೆ ಹಾ. ನಟೈ ಮಲ್ಪೆರೆ ಬಲ್ಲಿ ಮಗ Correct. ಇರ್ಬನ್ನಿ. ಇರ್ಬನ್ನಿ. ಯಾನ್ ಸರಿ ಮಲ್ಪೆ ಆತುಲ್ಲ ಹಲೋ ಮಗ ಆಂದಮ್ಮ ಲಡೈ ಮಲ್ಪೆರೆ ಬಲ್ಲಿ ಸುಧಾರ್ತಂ ಪೋಡು ಕರೆಕ್ಟ್ ಇತ ದಾದಾಂಡು ಆಯ್ತ ದಿವೊಂದೇನಾ ಐ ಕೊಂಚ ಬೇಲೆ ಮಲ್ಪ ಮಗ ಇಲ್ಲ ಒಂಜಿ ದಿವೊನ್ ಸರಿ ಅನ್ನುಂಬೆ ಇರೇ ಮಂಡೆ ಸమండే ದೊಡ್ಡ ಈ ಬಂಡ್ಲಕ್ಕ ನನ್ನ ನಾಲೊಂಜಿ ದಿವಂ ಬೋಲಿಸೆ ನನ್ನ ಯಾಂದಾದ ಮಲ್ಪುನ್ ದೊಡ್ಡ ಏನನ್ ದಿವೊನು ಇದ ನಂಬೆ ತೆಲಿಪುವ ಈ ದಿವ ಮನ ಅರ್ಲಣ್ಣೆ ಹೆಂಗೆ ಜೀವನ ರಮಗೆ ತೆಗೆದ ಲೇ ದೊಡ್ಡ ಅವಿ ಪಡ್ದಾನೆ ಬತ್ತಂದಾನೆ ಅನ್ನಂಬೆ ಪನ್ನಕ್ಕ ವಿಷಯ ಬರ್ಕಾತ ಬಲಿ ಬಲಿ ಉನ್ನಬೆ ಕಂಡನೆ ತೀರ್ಗೆನ ಶುರುಕು ಬರ್ಪುಂಡತ್ತವು ಪುನಃ ಪುನಃ ಪನಿಯ ಯಾಗ ಎಂಕದೇಗ ಹಾಕು ನೀ ಕಂಡನೆ ತೀರಿ ಬಕ್ಕ ಒಂಟ ದಿನ ಬುರ್ತಿ ಬರ್ಪುಂಡತ್ತ ಮಗ ಅವು ಒಂದು ಏನೋ ಅನ್ಪಿರವು ಸೈತನ ಐತ ಲೆಟರ್ ಬರ್ಬಿಡ ಎಂಕದೇಗ ಪನಿಯ ಯಾಗ ಈರ್ ಬನ್ನಿ ಅವು ಹತ್ತು ಮಗ ಒಂದು ಕಂಡನೆ ಸೈತಿ ಬಕ್ಕ ಅವು ಅವು ವಿಧವೇತನ ಬರ್ಪುನತ ವಿಧವೆ ವೇತನ ಅಂದ ಮಗ ಪಿಜೈ ವೇತನ ಕೊರು ವಿದಾಯ ವೇತನ ಕರ್ಮ ಏನು ವಿದಾಯ ವೇತನ ಅವೇ ಮಗ ಅವಿ ಹೆಂಗ್ ಮುರಣಿ ಬತ್ತ ಅರ್ಜಿಪುರ ಬಾಡ್ದ ಹೋತು ಜರ ಅಂದು. ಹೆಂಗ್ ಗೊತ್ತುಜ್ಜ ಅವೇನ್ ಕೊಂಡ್ರೆ ಇರ್ದೆ ಇವತ್ತು ಯಾನ್ ಪೋಸ್ಟ್ ಮ್ಯಾನ್ ಕಂದು ಬರ್ಬು ಜನ ಏನು ಅನ್ನ ಮಗ ನಿಗಿಲು ಬರ್ಪುನು ಎನ್ನ ಮಾನೆ ತೂಪಿನಿ ನಾಯ್ದ ಮಾನೆ ತೂಪಿನಿ ಎನ್ನ ಮಾನೆ ತೂಪುನು ನಾಯ್ದ ಮೇನೆ ತೂಪುನು ದೊಡ್ಡ ಕೊರೆ ಮುಟ್ಟೆ ಬುಡ್ಪು ಜೇರಿ ಮಕ್ಕಳು ಅಯ್ಯೋ ಯಾನ್ ಬತ್ತಂಡ ರಗಲೆ ಜತ್ತ ನಾನು ದೊಡ್ಡ ಅಂದ್ರೆ ಇರ್ನ ರೆಡಿ ಮಾಡ್ತುಂಡತ್ತೆ ಯಾನು ಇರ್ರೇಗೆ ಬಂಗ ಹಾಪುನು ಒಂದು ನೆಟ್ ಪಾಡ್ದು ದೀತೆ ಗೊತ್ತಂಡೆ ಇತ್ತ ನೆಟ್ರ ಇರ್ನ ನಡ್ಸಾರ ಉಂಡು ಗೊತ್ತಂಡೆ ಆ ಮಗ ಇತ್ತ ಮ್ಯಾಟ್ರ್ ಏನ ಬಂಡ ದೊಡ್ಡ ಬಾರಿ ಸೋಕುದು ಒಂಜಿ ಸರ್ಕಾರದ ಯೋಜನೆ ಒಂದು ಆ ಮಗ ಈ ಯೋಜನೆ ಮಾತೆರೆಗ್ಲ ಮುಟ್ಟೋಡು ಉಂಡು ಮಗ ಮುಂಚಿತ ಪೂರ ಉಂಡು ತಿಕ್ಕುಂಡು ನಾನು ಬರ್ರಿ ಅಂದಪ್ಪ ಅಂಚಾದಿಪ್ ನಗತ್ತೆ ಯಾನ್ ಒಂಜಿ ಲೈವ್ ವಿಡಿಯೋ ಮಲ್ಪೆ ಈರು ಜನಕ್ಲೆಗೆ ಮುಟ್ಟುಲಕ್ಕ ಒಂಜಿ ಸಂದೇಶ ಕೊರಡಿತ್ತೆ ಒಂದಲೆ ಆ ಮಗ ಶುರು ಮಲ್ಪೆ ತೆಲ್ಕೆಪ್ಪಡ್ ಮೋನೇರ್ ತೆಲ್ಕೆಪ್ಪಡ್ ದೊಡ್ಡ ಅದು ಒಂಜಿ ಮೋನೇರ್ ತೆಲ್ಕೆಪ್ಪ ಅನ್ನಂಬೆ ಇನ್ನೊಂಜಿ ಕಣ್ಣನೆ ಸಾಯ್ತಂಡ ಒಂಜಿ ಏತು ಲಾಭ ಆತ ಮಗ ಉಲ್ಲೆ ರಾಗಲು ಅಗುಲು ಎದುರಿದ ಏರ್ಲಜ್ಜಿರಿ ಲೈವ್ ಬೋಡಿತ್ ನಾತ ಜನ ಐಡುಲ್ಲ ಒಂದು ಜರ್ಕೊಂಬೆ ಸೆರಗು ಓ ದೇವಾ ಮಾತಾಡೋದಿಲ್ಲ ಸ್ವಲ್ಪ ಮೇಲೆ ಇನಿ ಅನ್ನ ಕಂಡನೆ ಸಾಯ್ತಿ ನಾಯ್ಕ ಗೌರ್ಮೆಂಟ್ ಹಿಡ್ದು ದುಡ್ಡು ಬೋದುಂಡು ಎಂಕ ಭಾರಿ ಖುಷಿ ಆಪುಡು ಕಂಡನೆ ಸಾಯ್ತಂಡ ಈತ ಲಾಭ ಉಂಡಂದು ಗೊತ್ತಿತ್ತಂಡ ಯಾನು ಬೇಗೋಡೆ ಕಂಡ ನಾನು ಕೇರ್ತುವೆ ತುಲೆ ಜನಕ್ಕಲೆ ನೆತ್ತ ಲಾಭ ನಿಗಲ್ಲ ಪಡೆಯೊಡ್ಡ ನಿಗಲ ಕಂಡ ನಾನು ನಾಲಿ ಪಾಸದ ಪಿಜಂಕದ ಕೇರ್ಲಿ ಎಕ್ಕಿ ಸಾವಿ ಹೆಂಗ್ ಎತ್ತು ಫಾಲೋವರ್ಸ್ ಇತ್ತರ ಮರ ಲೈವ್ ನ ಲಗಡಿ ಎತ್ತು ಪಾಡಿರಿ ಅನ್ನಂಬೆ ಓ ನಿನ್ನ ಬುಡಿಯಜಿಗೆ ಒಂದು ಸವಲತ್ತು ಬರ್ಪುಂಡ ಯಾನ್ ಜೀವಪುರತೆ ದೊಡ್ಡ ಅಪ್ಪಗಾಣ ಒಂಚೂರು ಫೋನ್ ಮಲ್ತುಕೋರ್ ಮಗ ದಯ ದೊಡ್ಡ ಅಲ್ಲಿ ನಾಲಿ ಪಿಜಂಕದ ಕೆರ್ರೆ ಬನ್ಪೆ ಒಂಜಿಗೈಟು ನಾಲಿ ಬಿಜಂಕೆರೆ ಪುಂಡಿ ಸಿಕ್ಕಿನ ಪಿಜಂಕಾಡಿಯಾ हेलो आप बोलो भैया बोलो मैं अभी मुठीनाथ है गांव में आप कैसे हो ठीक है ना 1 मिनट भैया मैं वीडियो कॉल करता हूँ 1 मिनट 1 मिनट भैया भैया आपका फ्रंट कैमरा ऑन करो फ्रंट कैमरा छोड़ दो बैक कैमरा बंद करो हेलो हाँ बोलो भैया भैया मैं बाद में कॉल करता हूँ ठीक है चल बाय ठीक है अरे भाई कैसे हो ನಬಿ ಈ ಸಂಕಪ್ಪನ ಮಗೆ ಆತ ಖಾಲಿ ಒಂಜಿ ತಿಂಗಳಾಯಿನ ದೊಡ್ಡ ಮೇ ಬೊಂಬೆ ಇರ್ಬೋದು ಬಾರಿ ಇಂಗ್ಲಿಷ್ ಒಂದು ಹಿಂದಿ ಕೂಡ ಬೊಂಬೆ अरे भैया यांकी से तुलू बारी बंगा अपन फातरे मुश्किल अपन था बारी मुश्किल अपन तो देखो अगर तुम मिल जाओ बनाना छोड़ देंगे हम बिना तेरी जो एक फल के अर्थ है ना ಅಂತ ಉಂಟೇನ तू और एक गांव दगल अर्थ आप जो मत हाँ तुम दिल की धड़कन में कहती हो रहती हो ಒಂಜಿ ನಿಮಿಷ ಫೋನ್ ಬರ್ತೀನಿ ಹಲೋ सलीम भाई अन्ना उदय शेट्टी बोल रहे रे काटना पीटना छोड़ दिया बोले तो समझता नहीं क्या दोबारा कॉल नहीं करने का मेरे को काटना पीटना छोड़ के हम ठप्पा लगाना चालू किए रहे समझा ना इज्जत का जिंदगी जी रहे अपन उड़पी में समझा ना फोन रखने का सलीम भाई बस
ಬೋಲು ಭಯ್ಯ ಅಣ್ಣ ನಮ್ಮ ತುಳು ಭಾತಿರೋಡು ಯಪ್ಪಲ್ಲ ನಮ್ಮ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾತಿರೋಡು ನಮ್ಮ ಹಿಂದಿ ಭಾಷೆ ಬಲ್ಲಿ ರಡ್ಡಿ ಹಿಂದಿದ ಡೈಲಾಗ್ ನಿಕ್ಕ ಅಪ್ಪ ನೆನಪಾನಂಬೆ ನಿಗುಲು ಮುಲ್ತುರ್ದು ಓಲು పోదు ಮೂಜಿ ಮುಕ್ಕಲ್ ಕಾಸು ಮಲ್ಪನು ನಾಯಿಲೆ ಮುಲು ಬರ್ನ ನಿಗ್ಲೆ ತುಳು ಬಗಲ್ ರಸನ್ನಿ ತುಳುನು ರಾಜ್ಯದ ರಡ್ನೆ ಭಾಷೆ ಮಲ್ಪೊಡು ಎಂಕುಲು ಮುಲು ಭಂಗ ಬರಂದುಲ್ಲ ಎಂಕುಲು ಬಾಯಿ ವತ್ನ ಬರ ಬಾತರ ಹಿಂದಿಗೆ ಹಿಂದಿ ಸಾಯ್ತು ಅದೇ ಮಗ ಬೇ ಸಂಕಪ್ಪನ ಒಂದು ಕಿನ್ಯಂದ ಕಿನ್ಯತ್ತ ಮಗೆ ಅರೆ ಯಾರ್ ದೊಡ್ಡ ಈರುಮೋಲು ಓ ದೇವರೇ ಆವಾಜ್ ಮಗ ದೇವೇರ್ ನಿಕ್ಕು ನೂದು ವರ್ಷ ಕೊರರು ಮಗ ಎಡ್ಡವರ್ ತುಯನ ಸಂಸ್ಕೃತಿ ಬಂದ ಒಂದು ಗೊತ್ತಾಂಡಾತ ಇಂದ ಹಿರಿಯರ್ನ ಕಾರ್ ಬತ್ತೋಡು ಆಯ್ರನ ಕಾರ್ ಭಾಷಿನ ಮಕ ಆಯ್ ಶೂತ ಲೇಸ್ ಗಟ್ಟಿನಿ ಆಯನ್ ಕಾರ್ಡ್ ಜಿರ್ತ ಹಾಕೊಡ್ತ್ಯಾ ಮಂಡೆ ಗುಲಾಮನ್ ಅರೆ ದೊಡ್ಡ ಯಾರು ಎಂಚೊಲ್ಲರು ಯಾನು ಸಾರಿಲ್ಲ ಮಗ ಅಜ್ಜರು ಎಂಚೊಲ್ಲರು ಅಜ್ಜರು ಎನ್ನ ಬಾರಿ ಮಲ್ಲ ಗುರ್ತುಂಡ ಎನ್ನ ಕಣ್ಣ ಗುರ್ತುಂಡ ಬಾರಿ ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ಯಾನಾರ ಕ್ರಿಕೆಟ್ ಒಬ್ಬುದ ಅಂದು ಮಗ ಅಂದು ಎನ್ನ ಕಂಡನೆ ಬಾರಿ ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ಮಗ ಎಂಚಿನ ಪೆಟ್ಟಿಯರ್ನ ಅರ್ನ ಪೆಟ್ಟಿ ನಿಕ್ಕದಾದ ಗೊತ್ತು ಮೇ ಅರ್ನ ಪೆಟ್ಟಿ ಎಂಕೆ ಗೊತ್ತು ಮಗ ಒಂಜಿ ತಿರ್ಗಾ ದೀಪೇರು ರಿವರ್ಶಿಪ್ ಅಂದು ಮಗ ರಿವರ್ಸ್ ಶಿಪ್ ಬೇ ಬಾಲ್ ಚಿಕ್ಕರೆ ಗೆಜ್ಜಿ ಆತಮಲ್ಲ ಅಂದು ಜನಕಂಡ ಒಳ್ಳೊಳ್ಳೆ ಮ್ಯಾಚ್ ಉಂಡ ಅಲ್ಲಲ್ಲಿ ಮಾತಲ್ಲೇ ಶೋಪೇರ್ ಮಗ ಆರು ಒನ್ ಡೇ ಗೊಬ್ಬೊಂದಿತ್ತೇರ್ ಬೇ ಐಟ್ ಬೇಗ ಔಟ್ ಆವತ್ತೇರ್ ಹೌದಾ ನೀ ಖಾಲಿ ಹಾಕು ನುಂಬೆ ಅಂಕೆ ಟೆಸ್ಟ್ ಗೊಬ್ಬೊತ್ತೇರ್ ಮಗ ಐಟ್ ಔಟೇ ಫಿನಿಜಿ ಹೌದಾ ನೀ ಹಾಕು ನೆಜ್ಜಿ ಖಾಲಿ ಮುಟಾವನ್ ಮಗ ಅಂಚ ಬಾರಿ ಪುದರ್ ಮಗ ರೇಗ್ ಅಂಚ అంటే దాదా మల్పును ఇతార్ తూర్ బండల ఇజ్జరే దాదా అండి హర్ తీరిపోయారు మగ అయ్యో దేవర అజ్జర్ తీరిపోయారా అంత మగ ఎంచ తీరిపోయి తోట ఇన్న మగ ఆడి క్రికెట్ ప్లేయర్ అತ್ತ ಬಾರಿ ಮಲ್ಲ ಹಿರಿಯ ಕ್ರಿಕೆಟ್ ಪ್ಲೇಯರ್ ಅಂತ ಊರ್ದ ಮಲ್ಲಕ್ಕಲ್ ಮತ್ತ ದಾದ ಮಲ್ತೇರು ಈರು ನನ ಒಂದು ಮರತ ಬ್ಯಾಟು ಗೊಬ್ಬರ ಬಲ್ಲಿ ಪಂಡದು ಕರ್ಬದ ಬ್ಯಾಟು ಕೊರ್ನಿ ಮಗ ಕರ್ಬದ ಮಗ ಆನಿ ವರ್ಷದ ಟೈಮ್ ಮೂಡು ಮ್ಯಾಚ್ ಮಗ ಮೇರು ಗೊಬ್ಬರ ಗಂಡು ಕರ್ಬದ ಬ್ಯಾಟು ಬಸೋಯರ್ ಮಗ ಬಾಲ್ ಬತ್ತಂದ ಹಾಕೊಡ್ ಬಂದು ಬ್ಯಾಟ್ ದೇರ್ ಮಗ ಇನಿಕ್ಲ ಬ್ಯಾಟ್ ತೀರ್ತು ಮಲ್ಜೇರು ಹೌದಾ ನೀ ಕರ್ಬದ ಬ್ಯಾಟ್ ಸಿಡ್ಲಾಕಿನ್ ಮಗ తీరిపోయారా ఓ రామదేవరే యాను పారోందు పోయాం బేర్నాడేగు ఆ సిరిలాకుండాల సైదుండాల ఎక్కడు కొడీటి ఎంకొంజి పాతెర పండేరు మగ దాద పండేరు దొడ్డ కూసో ಒಂಜಿ ರಿವರ್ಸ್ ಪೆಟ್ಟು ಜೀಪುನಾ ಪನ್ನಿ ಮಗ ಡಮ್ಮೈ ಬೂರ್ನಿ ಮಗ ಬಕಾರೆನ್ ತುದೇಕು ಕೊನೋ ಬುಡ್ನಿ ಮಗ ಸಿ ಯಾರು ತುದೇಕು ಬಾಡಿರೆ ಕನಕ ಬಾರು ಹೊತ್ತವನತಿ ಸಿಡಿಲ್ ಡೆ ಪೋಸುದುನು ಮಗ ದೊಡ್ಡ ಸತ್ಯ ಬಂದ್ಬೇನ್ ಈರ್ನ ಕಣ್ಣನಿ ಉಂಡತ್ ಈತ ಮಲ್ಲ ಕ್ರಿಕೆಟ್ ಬೇರೆ ಅಂತ ಗೊತ್ತೇ ಇಜ್ಜಿ ಮಾರೆ ಇತ್ತ ಏನಾಳ್ಬೋಡು ಆರ್ ಈತ ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ತೀರ್ದೇರು ಆರ್ನ ಒಂಜಿ ಮಲ್ಲ ಬ್ಯಾನರ್ ಪೋಸ್ಟರ್ ಪುರ ಅಲ್ಪ ಅಲ್ಪ ಪಾಡೋಂಡಮ್ಮ ಕರೆಕ್ಟ್ ಬಂಡರ ಮೇರೆ ಒಂದು ಆರ್ನ ಬ್ಯಾನರ್ ಪಾಡೋಡೆ ಆರ್ನ ಪುದಾರೆ ನಂಗೆ ನೆನಪಿತ್ತು ತದ ಪುದರ್ ದದರ್ನ ಎಂಕ್ ಬಂಜಿಡುಂಡು ಬಾಯಿ ಬರೋಂದಿ ಬಂಜಿಡುಂಡ ಅದು ಬಾಯಿ ಬರೋಂದಿ ದೊಂಡೆ ಕಾಯಿ ಬಾಡ್ಬಾರ್ದು ಒಕ್ಕಲ ಅರ್ಜೆಂಟ್ ಇಚ್ಚಿಡ ಎಲ್ಲ ಕಾಂಡೆ ಬರ್ಪು ಅಂಚತ್ತೆ ನೆನಪ ಒಂದಿ ದಾದೋಡ ಪುದರ್ ದದೇವು ಕರನ ಇಜಪ್ಪ ಯಾನಿ ಎಲ್ಲ ಕಂಡನ ಕುದಾರ್ ಫನ್ ಪೂಜಿ ಅರ್ನ ಆಯ್ಸ ಕಮ್ಮಿ ಆಪುಂಗ ಆರ್ ಹೋಯ್ನತಿ ಆಯ್ಸ ಕಮ್ಮಿ ಅಂದ ದಾದಾಂಡು ಯಾಂಜಿ ಓಡಲೆತ್ತ ಎನ್ನ ಕಮ್ಮಿ ಅಂಡ ಯಾನ್ ಫನ್ ಪೂಜಿ ದೊಡ್ಡ ಒಂದಕ್ಷರ ನಮ ನೋಡುತ್ತೆ ಆ ಮಗ ಆಂಡಲ ಒಂದಕ್ಷರ ಪನ್ಪೆ ಐತೆ ನಾಡು ಬತ್ತೋ ಸುರುತ್ತ ಪುದರ್ ನ ಹಾ ನಾಯ್ತ ಮಗ ನಾಯ್ತ ನಮ್ಮೆ ಬಾರಿ ಬಾರಿ ಸಸರಾಪುನಾಗ ಜಬ್ಬು ಬಂದ ನಾರಾಯಣೇ ಬಂದದ ನಾರಾಯಣಿ ಅಂದ ಮಗ ಮುಟ್ಟ ಅರ್ನ ಪುದರಿ ಪಂತಜಿ ಮಗ ತುಂಬೊಂದ್ಸಲ ನಾರಾಯಣ ಎಂದು ಪಂಚ ಮಗ ಸಮ್ಮ ಎಂತ ರಿವರ್ಸ್ ಪೆಟ್ಟೆ ಬರ್ತೀರ ಮಗ ಯಾನ್ ಹೇಳ್ಬೇಕ ಪುದರೇ ಪನ್ ಪೂಜೆ ನಾರಾಯಣ ಅಂದು ದುಂಬುಲ ಬಂತುಜಿ ನನ್ನ ದುಂಬುಗಳ ನಾರಾಯಣ ಪನ್ ಪೂಜಿ ನನ್ನ ಯಾಪಲ ನಾರಾಯಣ ಪನ್ ಪೂಜಿ ಮಗ ಇರು ದುಮ್ಮು ನಾರಾಯಣ ಪಂತಿನೆಜ್ಜ ನಾರಾಯಣ ಪಂಚಿನೆಜ್ಜಿ ಮಗ ಇತ್ತೊಂದು 25 ಸರ್ತಿ ಬಂಡ ಮಜಾ ಬೇರೆ ಹಲೋ ಈಶ್ವರನೇ ಎಜ್ಜಿ ಈಶ್ವರ ದಿಲೆಯ ಬೋನು ಈಶ್ವರತ್ ಧೂಮವತಿ ಒಂಜಿ ವಾರದಿಂದ ದೊಡ್ಡ ಫೋನ್ ಮಲ್ಪನು ಈಶ್ವರನೇ ಏರಿಯಾ ಈಶ್ವರಿ ಕಡೆ ಬೆಕ್ಕಾಬುಡು ಆನ್ ಮಗ ಗರ್ವ ಅಲ್ಪೆರಿವಲ್ಲಿ ನನ್ನ ಫೋನ್ ಬತ್ತನೆ ಎಂಕು ಕೊರ್ ಯಾನ್ ಪಾತ್ಯಾರ ವ್ಯಾವ ಪಚ್ಚಡು ಇಂಚುಕೋರ್ ಮಗ ಯಾನ್ ಪಾತ್ಯಾರ ಹಲೋ ಈಶ್ವರನೇ ಈಶ್ವರಿಯೇ ಈಶ್ವರನೇ ಅಯ್ಯಪ್ಪ ಹಲೋ ಎಂಚಿನೇ ಅಂಚ ಮಾತ ಸಸರಾಲ್ ಬರವಲ್ಲಿ ಅವು ಶರಣು ಘೋಷ
ಶಾಪ ತಟ್ಟು ನೀಗಲಿ ಮಂಡ್ಯ ಸಮಾಧಾಂಚಿನ ಮಗ ಆಯ ಕಾಲಿ ಈಶ್ವರನೇ ಮನ್ಪೆ ಮಾರೆ ದೊಡ್ಡ ಇಂಚಿನವರ ಫೋನ್ ಬರ್ನಾಗ ಭಯಂಕರ ಮಂಡೆ ಬೆಚ್ಚಾಪು ನೆಕ್ಸ್ಟ್ ಫೋನ್ ಬರದ್ಲಕ ದಾಲ ಮಲ್ಪೊಡಿತ್ತೆ ಮಲ್ಪೊಡ್ತು ಫೋನ್ ಬರಂಗಿಲ್ಲ ಕಥ ಯಾನ್ ಮಲ್ಪೆ ಮಗ ಯಾನ್ ಮಲ್ಪೆ ದೊಡ್ಡ ದಾದ ಮಾಡ್ತೀನಿ ನೀನು ನನ್ನ ಮಿತ್ತಾಯ್ಕು ಫೋನೇ ಬಾರ್ ಪೂಜಿ ಅಮ್ಮ ದೇವರೇ ಬರ್ತೀನಿ ದೊಡ್ಡ ಹಾ ಬೊಂಬಾಡಿ ಬತ್ತಾತ ನಮಗ ನಿಂದೊಂದಿಕ್ಕೆ ಏನ್ ನೋಡಿತ್ತಂಡಿಯಾ ಒಂದು ಬಾಂಬೆ ಬರ್ನಾಗ ದಾಲ ಗಂಗಾರ ಬಿನ್ನಿ ಕೊಂದಾನ ದೊಡ್ಡ ಗಂಗರನ ಬರ್ಪೇರಿ ಗಂಗರ ಬರ್ನ ಕರ್ಲು ಹೊಟ್ಟೆ ಮೂರ್ನು ಗಂಗರನ ಬರ್ಪೇರ ಗಂಗರ ಏರ್ಲ ಬರ್ಪೇರ ಅರೆದುಂದಿ ಅರೆದುಂದಿ ಪರ್ರೆಗೆ ಅಂತಾನ ಪಕ್ಕ ఉందాకేంది ఎంకదాల పర్త అభ్యాసజ్జి మగ ఎన్న కండన నెనపాండ అపగప కొంచూరు ಬೇನಿಗೆ ಬರ್ಪೆ ಮಗ ಅಂಚ ಬೇಜಾರು ಪರೋಳಿ ದೊಡ್ಡ ಯಾವನೊಂಜಿ ಮಿಕ್ಸ್ ಮಾಡ್ತು ಬಿಸ್ಲರಿಗೆ ಹಂಗಾರ ಗಂದೆ ಅಂತ ಓ ಓ ಓ ಒಂದು ಬಾಂಬೆದ ಗೆತ್ತಿ ಆಹಾ ಲಾಯ್ ತಾಂಡಿಯಾ ಇದಾನ ಬೇ ಕುರ್ಚಿ ನಾನು ಗಂಗರ ದಿ ಉಳಿದಿಯೇ ಆಯ್ತು ಮುರೇಡು ದೊಡ್ಡ ದೊಡ್ಡ ಒಂದು ಗಂಗರದು ಒಂದು ಬಾರಿ ಬೇಜಾರ ಪುಣ್ಯ ದೊಡ್ಡ ದಾಗಮೆ ಒಂದು ಅಜ್ಜರ್ನೆ ನೆನೆಪ ಪುಣ್ಯ ದೊಡ್ಡ ಎಂಕಿ ಅಯ್ಯೋ ದೇವರೇ ನೆನಪು ಮಲ್ತಾನೆ ಅಯ್ಯೋ ದೇವರೇ ಅಜ್ಜರೇ ನೆನಪು ಮಲ್ತಾನೆ ಕುರು ಮಗ ಮಂಡೆ ಸರಿ ಮರ ಈ ದೇಗಡಿಗೆ ನೆನಪು ಮಲ್ಪನಾರು ಗಂಗರ ಬರ್ಪಿರತ್ತ ದೊಡ್ಡ ಕುಂದಿ ಏರಿ ಆಯ ನೆನಪು ಮಲ್ಪೆರಿಗೆ ಅಂದೆ ಜೀತೀನಿ ಮಗ ಅಮ್ಮ ದೇವರೇ ದೊಡ್ಡ ಸೇಮ್ ಇರ್ಲಾಕನಿಲ್ಲ ಮಗೇನು ಮಗೇನಿರ್ನ ಎನ ಲಕ್ಕನೆ ಇಪ್ಪರೆ ಕಾರಣ ಉಂಟು ಬೇ ಆಯನ ಅಮ್ಮೆ ತುಂಬು ಎನ್ನೊಟ್ಟೆ ಬೇಲೆ ಎತ್ತೀನಿ ಆಟ ಸದರಲ್ಲಿ ಬರವಲ್ಲಿ ಅಮ್ಮೆರನ ಸುದ್ದಿ ಬತ್ತನೆ ಜಾಗ್ರತೆ ಅಪ್ಪಂದಾದ ಎನ್ನ ಸಸರ ಆಲ್ಪುನ ಬೇ ಎನ್ನ ತಪ್ಪಂದೆನ್ನ ಬಗ್ಗೆ ಹೆಂಗೆ ಇರ್ನ ತಪ್ಪತ ಅತ್ತಪ್ಪ ಇರುವೇರ್ನಲ್ಲ ತಪ್ಪಿ ಒಂದೊಂದು ಕಾಲದ ಮತ್ತೆ ದೇಪಂಡ್ರೆ ಬಪ್ಪಾಯಿ ಭಾಷೆ ಅಂತಿನ ನಾನು ಇದು ಇರ್ನೊಟ್ಟು ಬಾತಿರ್ದು ಎನ್ನ ಮದತೆ ಬೋನ್ ಪುರ ಹೆಂಗ್ ಕೊಂಚ ಲೆಟರ್ ಬರೆ ರೆಂಡು ಮಗಲಿ ಬೇಗ ಪೋ ಲೆಟರ್ ಬರೆ ರೆಂಡು ಲೆಟರ್ ಬರೆ ಬಗ್ಗೆ ಏನಿಗಿಪ್ಪುನು ಯಾನು ಪೋಸ್ಟ್ ಮ್ಯಾನ್ ಬಗ್ಗೆ ಏನಿಗಿಪ್ಪುನು ಮೂಲು ನಮಗ ಆಯ್ನ ಒಂದು ಲೆಟರ್ ಬರೆ ಮಗ ಲೆಟರ್ ಬರೆ ಬೇಗ ಬೇಗ ಬನ್ನಿ ಏನು ಬರ ಹೊಡಿತ್ತೆ ನಮ್ಮ ಮಾತ ಇಲ್ಲಡ ಸೌಖ್ಯ ಮಗ ಸುರು ಕವ್ವೆ ಡೈರೆಕ್ಟ್ ಸುರು ಕವ್ವೆ. ನಮ್ಮ ಮಾತ ಇಲ್ಲಡು ಸೌಖ್ಯ ಮಗ ಆಂಡೆ ನಿನ್ನ ಮಾಮ ಗಂಗರ ಬರ್ದು ತೋಡ್ಡು ಬಿಡ್ದಿರ ಮಗ ಹಾಸ್ಪಿಟಲ್ ಅಡ್ಮಿಟ್ ಬಲ್ದೆ ಒಂಜಿ ವಾರ ಅಂಡ್ ಮಗ ಅಣ್ಣ ನಮ್ಮ ಮಾತ ಇಲ್ಲಡ ಸೌಖ್ಯ ಮಗ ಉಂಟ ಆ ಮಾತ ಸೌಖ್ಯ ಅಂಡತ ಆಯ್ನೊಂಚೂರು ದರ್ಪು ಮಗ ಇರೇದಾಗಿ ಅವಿಪ್ಪಾಡು ಈರ್ ಬರೀಲಿ ಒಂದು ನಿನ್ನ ತಿದ್ದ ಮೇರೆಗೆ ಕಾರಗ ಕೊಂಬತ್ತೆಲ್ಲ ಹಾಕಿದನ್ ಮಗ ಆರ್ಲ ಒಂಚೂರು ಕಾರ್ ಮಾತ ಕಡ್ಪಡ್ ಬಂದು ವಿಷಯ ಏರ್ದನಿಗೆ ಅಣ್ಣ ನಮ್ಮ ಮಾತ ಇಲ್ಲಡ ಸೌಖ್ಯ ಮಗ ಇನ್ನೊಂದು ಎಂಚಿ ಶನಿ ಪಸಿನ ಕುಟುಂಬ ಮಾರ ಪೂರ ಸೀಕದಾಗಲೇನ ಐಟ್ ಎನ್ನ ಕುಟುಂಬ ಹೆಚ್ಚಿನ ಗಡ್ಡ ಕುಟುಂಬ ಗೊತ್ತುಂಡ ಅಂದಯ ಆತ ಗಟ್ಟಿ ಮುಟ್ಟ ಪಕ್ಕ ಉನಿ ಇನ್ನ ಇಲ್ಲಡಿ ಪುನಿ ಏರ್ ಮಾತ ಯಾಲ ಅಮ್ಮಿಲ್ಲ ರೆಡಿ ಜನ ಪಕ್ಕದಾಗಿಲ್ಲ ಪಕ್ಕದ ಪೂರ ಮಲ ಸಿಕ್ಕಿಡ್ ಪೋತ ಈ ಬರಲಿ ಆಯ್ನ ಸಂಸಾರ ಆಯ್ತು ಜೀವಾಂಡಲ್ಲ ಉಲ್ಲೇರ್ ಈ ಬರಲ್ಲ ನಮ್ಮ ಮಾತ ಸೌಖ್ಯ ಮಗ ಆಯ್ತು ಒರಿಯಗ್ಲ ಸಮಾಜಿ ಮಾತಾ ಸೌಖ್ಯಗೆ ಆ ಮಾತಾ ಬರ್ಚಿ ಇಂದಾಯ ಎನ್ನ ಪುಲ್ಲಿಗೊಂದು ಲೆಟರ್ ಬರೇರೇಂಡು ಮಗ ಒಂಜಿ ಬರೆಪಾನ ಆಯಾಗ ಯಾನ್ ಬಂದ ಭಾರಿ ಆಸೆಯ ಪಾರಿಂಡಿ ಪುನ ದುಡ್ಡು ಕಡೋರ್ಪೆ ಮಗ ಮುರನಿ ಕೇಂದೆ ದೊಡ್ಡ ಇರ ಕಾರಿಗೆ ದಾದನ್ನ ತಾಗಿದಿಂದತ್ತ ಅವು ಎಂತ ತಾಗಿ ನನ್ ಕೇಂದೆ ಮಗ ಅವೇನೊಂದು ಆಯಾಗ ಬರೆಯೋ ರಾವ ಒಂಚೂರ ಕೋರು ಮಗ ಆಯಾಗು ಬರೇರಿ ಕೋರು ಯಾಕೆ ಮಸ್ತ್ ಬರೆ ಮಗ ಕಾಂಡೆ ಲಕ್ಕಿಯ ಮಗ ಕಾಂಡೆ ಲಕ್ಕಿಯ ಮಗ ಚಾ ತಿಂಡಿ ಪರಿಯ ಮಗ ಪರಿಯ ಮಗ ಬಾತ್ರೂಮ್ ಪೋಪೆ ಮಗ ಪಾಪೆ ಮಗ ನೀರು ಚೆಲ್ಲುದನ್ ಮಗ ಚೆಲ್ಲುದಿನ ಮಗ ನಾನ ಜಾರುನ್ ಪಂದು ಮೆಲ್ಲ ಕಾರ್ದಿಯ ಮಗ ಕಾರ್ದಿಯ ಮಗ ಉಲೈ ಪೋಪೆ ಮಗ ಪೋಪೆ ಮಗ ಬಾತ್ರೂಮ್ ನೀರಿಜ್ಜಿ ಮಗ ನೀರಿಜ್ಜಿಡ ಈರ್ದೇ ಪೋಯ್ನಿಯ ದೊಡ್ಡ ಸಂಕದಾನ ಗೊತ್ತು ಯಾನು ಉಂಡಂತೆ ಪೋತೀನಿ ನನ್ನ ನೀರು ಪತ್ತರೋಡತ್ತ ಅಂಚ ಮಗ ಪಿಜಾಯ್ ಬತ್ತೆ ಬಾತ್ರೂಮ್ ಪೋಜ ಮಗ ಈ ಜಾಗ ಮೇ ಪರ್ತಿ ದಕ್ಕಿನಿ ದೊಡ್ಡ ಸಮಸ್ಯೆ ಉಂಟು ದಾದಾ ಏರ್ಲಿ ಅನ್ ಬರೋಣ ಮಧ್ಯೆ ಬಾಯ್ಪಾಡಿಡೋಣತೆ ಬಕ್ಕೆ ಸುರುಡ್ದೆ ಬರೋಡು ಪರ್ತಿ ದಕ್ಕುನೆ ವರ ಮಧ್ಯ ಬೇರೆ ನಂಬೆ ಜನ್ನ ಒಂಜಿ ಕಾಗಜಿ ಬರ ಮುಟ ಯಾರ್ಲ ಮನಿ ಪೋರ್ತಿ ದಾನೆ ಈ ಬರೆ ಮಗ ಕಾಂಡೆ ಲಕ್ಕಿಯ ಮಗ ಕಾಲಕಿಯ ಮಗ ಚಾ ತಿಂಡಿ ಪರಿಯ ಮಗ ಪರಿಯ ಮಗ ಬಾತ್ರೂಮ್ ಪೋಪೆ ಮಗ ಪಾಪೆ ಮಗ ನೀರು ಚೆಲ್ಲಿದೇರ್ ಮಗ ಚೆಲ್ಲುದ ಮಗ ನೀರ್ ಚೆಲ್ದನ್ ಬಂದು ಬಂದು ಮೆಲ್ಲ ಉಲೈ ಕಾರ್ಜಿಯ ಮಗ ಉಲೈ ತೂಪೆ ತೂಪೆ ನೀರಿಜ್ಜಿ ಮಗ
ನನ್ನ ನೀರು ಬತ್ತರೊಂದು ಪಿದಾಯಿ ಬತ್ತೆ ಮಗ ಮಗ. ಕೋರಿ ಬಲ್ತೊಂದು ಮಗ ಬಲ್ತೊಂದು ಮಗ. ಆಯ್ತೊಟ್ಟು ಕಿನ್ನಿ ಬಲ್ತೊಂದು ಮಗ ಬಲ್ತೊಂದು ಮಗ. ನನ್ನ ಕಿನ್ನಿ ಬಲ್ಪುನಂದು ಪತ್ತು ಒಡಗಿ ಈ ಮರಿಯಲ್ಲ ಜಾಳು ಕೋರ್ತ ಗಿಂಜಿಂದೊಟ್ಟಿಗೆ ಪೋನ ಪತ್ತರ ಬಂದು ಇರು ಮೂರ್ದು ಸೈಪರ ಪ್ರಾಯ ನೀರಗಿ ಮಗ ಅವು ಒಂಚೂರು ಕೋರ್ತ ಗಿಂಜಿ ಪೋನ ಪೋವೆ ಅಂಚಿ ಅನ್ನ ಮಗ ಅವು ಸಮ ಮಗ ಓರೆಬಲ್ಲಿ. ಅಂಚ ಕೋರ್ದ ಕಿನ್ನಿ ಪೋಂಡು ಮಗ నీకు వంటిగా నా నడుటు పాచే రొచ్చి పండుదు అవి కూడా పన్నోడ తమారే పాచ దంచిన కోరి పోవే అంచి ತತ್ತು ಬತ್ತು ಅಲ್ಲ ಹೆಂಗೆ ಕೈ ಬಿಡಿ ಮಿಸ್ ఈ బరే మగ కాండెలకి ఏ మగ ಲಕ್ಕೆ ಮಗ చాచింది పరి ఏ మగ ಚಾತಿನಿ ಪರಿಯ ಮಗ ఇందు మీరే కందులై పోయే మగ ಮಗ నీరు చెల్తుంది మగ ಚೆಲ್ದ ಮಗ బాత్రూమ్ దులై ಬಾತ್ರೂಮ್ ದಲ್ಲಿ ಬೊಬ್ಬೆ ಅಡಿಯರು బాత్రూమ్ దులై పోయే మగ తూపే నీరు ఇచ్చు మగ ದೊಡ್ಡ ಆಜನ ಗೊತ್ತೈದ್ರಿ ಬರೆಯಲಿ ಒಂದು ಎರೆಗಮ್ಮ ಗೊತ್ತಾಜಿ ಎರೆ ಗೊತ್ತಾಜಿ ಗೊತ್ತಾಯ್ತು ನಿನ್ಗೆ ಈತ ಗೊತ್ತಾಂಡತ ಕಲ್ಪನಾ ಬೇ ಅಯ್ಯ ಕೂಡ ನೋಡ್ತೇಯಾನು ಪಾಚದಂತಿನ ಗೊತ್ತಾತಿಜಿ ಕೂಡ ಉಮ್ಮಿನಿ ಗೊತ್ತಾಚಿಜಿಗೆ ಈ ಬರೆ ಮಗ ನಿನ್ನ ತಪ್ಪತ್ತು ಕಾಂಡೆಲ್ಲಕ್ಕಿಯ ಮಗ ಕಾಂಡೆಲ್ಲಕ್ಕೆ ದಿಯಾನು ಚಾಚಿಂದಿ ಆಡಿ ಇತ್ತು ಬೇಗ ಅಂಡ ಬರದಾಡಿ ಬಕ ಎಕ್ಕಡೆ ಪಂಡ ಎಂಕು ಏರ್ಲ ನಡುಟು ಪಾಚೇರಂದ ಬಕ ಕುಡಾರ್ದೇ ಬಲ್ಪು ನಂದು ಆ ಪಾತೇರ್ನ ಮಾತ್ರ ಹೆಂಗ್ ಹೊರ ಪೊಂಡ ಕರೆಕ್ಟ್ ನೆನಪಿ ಉನ್ನೇನೆ ಸುರುಕು ಫನ್ ಪಾಡ ಭಾಷೆ ದಂತಿನ ಅಡ್ರೆಸ್ ಹಾ ಒಂದು ಅಡ್ರೆಸ್ ಪುಲ್ಲಿನ ಸಮ ಕಟ್ಟು ಗೊತ್ತಿಜ್ಜಿ ಮಗ ಒಂಜಿ ಬೇಲೆ ಅಲ್ಪು ಎಂಕು ಗೊತ್ತಿತ್ತಿನ ಆತಿ ಫನ್ಪೆ ಮಗ ಬಕ ಪೋಸ್ಟ್ ಮ್ಯಾನ್ ಇಲ್ಲ ನಾರ್ದು ಕೊರ್ಪೆ ತನ ಪಾಡುವೆ ಅಗಲ್ದಾನಿ ಧರ್ಮ ಬೇಲೆ ಅಲ್ಪೇರ ಸಂಬಳ ಕೊರ್ಪು ಜೆ ಮಗ ನಾಡಾಡು ಬೋಡ್ಡ ಅಂದು ದೊಡ್ಡ ನಾಡಾಡು ಬಂದು ಬಾರಿ ಸುಲಭ ಬಡವನ್ ಬರ್ನಿಗಳು ಪೋಸ್ಟ್ ಮ್ಯಾನ್ ಆಗ್ಲಿಕತ್ತ ಪೋಸ್ಟ್ ಮ್ಯಾನ್ ಕೆಲಸ ಬಂದ ಬಾರಿ ಸುಲಭನಿ ಪೋಸ್ಟ್ ಮ್ಯಾನ್ ತಾರೆ ಕೋಟ್ಯಾಧೀಶರನ ಜೋಕುಲಿ ಎಲ್ಲ ಪೋಸ್ಟ್ ಮ್ಯಾನ್ ಆಪೇರೆ ಮುಲು ಬಂಗ ಬತ್ತದೇ ಪಾಪ ಪತ್ನೆ ಪೈಲಾಯಿನಗ್ಲು ಒಮ್ಲ ಬೈನಗ್ಲು ಪೋಸ್ಟ್ ಮ್ಯಾನ್ ಆಪುನು ಇದು ಬಾರಿ ಸುಲಭರ ಪಂಡರು ಹೆಚ್ಚು ಹಿಂಗೆ ಪಂಡ್ರ ಪುರ್ಸೋತಿಜ್ಜಿ ಯಾವ ಅಂದು ಮಗ ಪೋಸ್ಟ್ ಮ್ಯಾನ್ ಬೇಲೆ ಬಂಗಂಬೆ ಗೇಗ ಪಂಡ ಕೆಲವು ಇಲ್ಲದು ಪಿಜ ಇಲ್ಲ ಬಾರ್ ಪೂಜೆರ್ ಮಗ ಲೆತ್ತು ಸಾಕಾಪು ನಾ ಇದ ಸಮಸ್ಯೆ ಅಡ್ರೆಸ್ ಪೂಜಿ ಕರೆಕ್ಟ್ ಬೇ ಪೋಸ್ಟ್ ಮ್ಯಾನ್ಗೆ ಭಾರಿ ಬಂಗ ಮಗ ಭಾರಿ ಬಂಗ ಎದ್ದೇವರ್ ಮಾಡಕಲ್ಲಿ ಒಂದೊಂದು ಕರೆಕ್ಟ್ ಅಡ್ರೆಸ್ ಗೊತ್ತಾ ಇವಕ್ಕನೆ ಓಕೆ ಮಾಡ್ಬೇಕ ಓಕೆ ಅವ ಓಕೆ ರಾಜ ಎನ್ನ ಫೋನ್ ನಿನ್ನ ಫೋನಾ ನಿನ್ನ ಫೋನ್ ಡಬ್ಬಿದಲೆ ಉಂಡತ್ತ ಹಲೋ ಈಶ್ವರನೇ ಈಶ್ವರಿಯೇ ಬಲೆತಲ್ಲಿ ಪಾಲೆ ಕಲಾಶಿಲ್ಪ ನಿಧಿ ಉಡುಪಿ ಸುರುಟಕಲ್ನ ಪುದರ್ಕೆಂದು ಪೊಲ ಮಲ್ತನ್ಗೆ ಇಡ್ಬೇಕ ತೀರ್ಪುಗೆನವೆ ಸುರೇಶ್ ಶೆಟ್ಟಿ ಕುಕ್ಕುಂದು ನಿತಿನ್ ಪರ್ಕಳ ಪ್ರಶಾಂತ್ ಸಾಂತಿಯಾರ್ ಸುಧೀರ್ ಪರ್ಕಳ ತೀರ್ಪುಗೆನಗ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಹೇಳಿದ್ರು ನಿತಿನ್ ಸರ್ ನಮಸ್ತೆ ಎಲ್ಲ ಪಂಡಿಜಿಡ ನಿತಿನ್ ಅಂತ ಗೊತ್ತಾಗ್ಬೋದು ಮೇಕಪ್ ಆತ ಒಂದುಲ ಎನ್ನ ಲೆಕ್ಕಡ್ ಸ್ಟ್ರೆಚ್ ಹ್ಯಾಂಡ್ ಒಂದೇನು 20 ನಿಮಿಷ ಹಿಡಿತಿ ನಾವೇನಂಜಿ 16 ನಿಮಿಷ ಮುಗೀತದ್ರಿಂದ ಬೊಕ್ಕಲ ಪೊರ್ಲಾತು ತೆಡ್ಡಾಯ್ತಂದ್ರೆ ಬೊಕ್ಕಲ ಪೊರ್ಲಾತು ಥ್ಯಾಂಕ್ ಯು ಸರ್ ಒಂಚೂರು ಕಾಮಿಡಿ ಪಾರ್ಟ್ ದೀದು ಒಂದು ದಿನ ದೀದುಂಡ ಪಂಡ 16 ನಿಮಿಷ ಮಾತು ಒಟ್ಟಿಗೆ ಬತ್ತನ ಪ್ರತಿ ಒಂದು ನಿಮಿಷ ಯು ಹ್ಯಾವ್ ಜನಕ್ಲಿಗೆ ತೆಲ್ಪರೆ ಬರೋದು ಓಕೆ ಸರ್ ನಿತಿನ್ ಎಕ್ಸ್ಪರ್ಟ್ ಥ್ಯಾಂಕ್ ಯು ಸರ್ ಒಂಚೂರು ನನ್ನೆಲ್ಲ ಒಂಚೂರು ಟೈಟ್ ಮಾಡ್ಬಿಡು ಸ್ಕ್ರಿಪ್ಟ್ ಓಕೆ ಸರ್ ಖಂಡಿತ ಆಲ್ ದಿ ಬೆಸ್ಟ್ ಸಲ್ಮೇಲು ಅರವಿಂದಣ್ಣ ಕಲಾಶಿಲ್ಪನಿಧಿ ಉಡುಪಿ 4 ಜಂತಲ ಇನ್ವಾಲ್ವ್ಮೆಂಟ್ ಮತ್ತು ಸೂಪರ್ ಇತ್ತಂಡು ಎಡ್ಡೆ ಮಂತಾರೆ ಆಣ ವಿಷಯ ಇಂಜಿನ ಅಂದಿಗೆ ಎಂಡ ಜಿಂಜ ಲ್ಯಾಗ್ ಆಯ್ಪಟ್ಟಿಗೆ ಏರಾಣ್ಲ ತೂಪುನೇವರ ಮಂಡೆ ಅಂಚಿಂಜಿ ಪೋ ಐಕೆ ನಿಖಿಲ ಅವಕಾಶ ಮಲ್ತು ಕೊರ್ರವಲ್ಲಿ ಅವು ಮೇಯ್ನ್ ಏತ್ ಎಲ್ಲಿ ಆತನ್ ಆತ ಪೊರ್ಲ ಆಪನ್ ಅಂಚ ನೆಕ್ಸ್ಟ್ ಮಲ್ಪನಾಗ ನಿರ್ದು ಪೊರ್ಲು ಅಂಟು ಓಕೆ ಸರ್ ಅಕ್ಕ ಒಂಜಿ ತುಳುತ ಬಗ್ಗೆ ಇಟ್ಕೊಂಡ್ರೆ ಒಂಜಿ ಖುಷಿ ಅಂಡ್ ಬೊಂಬೈಗೆ 4 ದಿನ ಹೋದು ತುಳು ಒಂದು ಅಕ್ಕೆ ಮಲ್ಪನ ಕಲೆಗೆ ಒಂದು ಸಂದೇಶ ಕೊರ್ಯಾರ ಈರು ಬೊಂಬೈ ಹಿಡಿತಾರ ಅಂತ ಸಮಯ ಯಾರು ಅಂತ ñakke ಮಲ್ದಿರದು ಇತ್ತೆ ಸಮಾತಿರ ಸರಿ ಆಡ ತುಳುತ ಮೋಕೆ ಕುಡಲಾತು ಪುಟ್ಟಾಡು ಐಗೊಂದುಲ ಒಂಜಿ ವೇದಿಕೆ ಆಡ ಬಂದ ಪನ್ನೊಂದು ನಮ್ಮ ತೀರ್ಪು ನನ್ನ ಅಕ್ಕಿರಿ ಗೊತ್ತಾ ಈ ಸುತ್ತುದ ಇನಾಮು ಎರೆಗು ಗೆಲ್ಮನ ಎರೆಗು ಪೋತರು ಬಂದು ನನ್ನ ಪ್ರತಿ ಕೂಟ ತಗಲೆ ಕೊರ್ಪಿಲಕ್ಕನೆ ಕಲಾವಿದರಿಗೆ ಕೊಟ್ಟು ನಂಚಿತ್ತು ನಮ್ಮ ಮನದಿಗೆತ್ತೆ ಕೊಡೋದಲ್ಲ 10,000 ರೂಪಾಯಿ ನಮ್ಮ ಪ್ರತಿ ಕೂಟದ ಕಲೆ ಕೊರ್ಪ
ಅವಿನ ಮುಂದಿನ ಈ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಗೊತ್ತು ಕಲೆಗೆ ನಮ್ಮ ಬೆರಿತಾಂಗದ ಒಂದು ಪುನಶ್ಚಿತನ ಬುಲೆಪ ಒಂದು ಪುನಶ್ಚಿತನ ನಮ್ಮ ಪ್ರಾಯೋಜಕರಿಗೆ ಮಾತಾಡಗಳು ಒಂಜೆ ಪಾತ್ರಗಳು ಸೋಲ್ಮೇಲೆ ಪನೊಂದು ದಿನಿತೆಯ ಗೆರ್ದಾಗಪ್ಪ ಸೋಲ್ಮೇಲೆ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒತ್ತು ಸಹಕಾರ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.